ಹಾಯ್ ಸೊಲ್ಮೆಲ್ ಮಾತಾಡ್ರಿಕ್ಲಾ ವೆಲ್ಕಮ್ ಬ್ಯಾಕ್ ಟು ಮೈ ನ್ಯೂ ವ್ಲಾಗ್. ಇನ್ನು ಯಾನು ಎಂಕೆ ಒಂಜಿ ಹೊಸ ಡ್ರೆಸ್ ಸ್ಟಿಚ್ ಮಲ್ಪೆರ ಪಂಡದ ಮುಲ್ಪ ರೆಡಿ ಆವೊಂದುಲ್ಲೆ. ಸೊ ಅಂದು ಯಾನು ಕಲ್ತದ್ದು ಸ್ಟಿಚ್ ಮಲ್ತೊಂದಿಜ್ಜಿಂದು ಪ್ರಿಲ್ ಕುರ್ತಿ ಪೊಲ್ಲೊಂದುಲ್ಲೆ ಯಾನು ಬೇತೆಗ್ಲು ಪಾಡ್ನೆನ್ ತೂದು ಎಂಕ್ಲ ಇಷ್ಟ ಆದ್ ಯಾನೆತ್ತೆ ಸ್ಟಿಚ್ ಮಲ್ಪೆರ ಪಿದಾರ್ದೆ ಅಂದು ತೂಲಿ ಎನ್ನಡ ನೈಟಿ ಪೀಸ್ ಒರಿದಿನ ಇತ್ತನತೆ ಅವೆಟ್ಟು ಒಂಜಿ ಪೀಸಿಂದ ತೊಂದು ಮಲ್ಪತ್ತೆ ಯಾನು ಮರ್ತದ ರೆಡ್ ಫೋಲ್ಡರ್ ಅದು ಮರ್ತದ ಸೆಟ್ ಮಲ್ತು ದಿವೊಂದೆ ಬಲೆ ಇತ್ತೆ ನಮ್ಮ ಮಾರ್ಕ್ ಮಲ್ಪಕ ಇತ್ತೆ ಮಲ್ಪ ತೂಲಿ ಯಾನಿತ್ತೆ ನೆಕ್ದ ಅಗಲ 3 ಇಂಚಿಗೆ ಮಾರ್ಕ್ ಮಲ್ತಂದಲ್ಲೇ. ಸೊ ಬೊಕ್ಕ ನೆಕ್ದ ಡೀಪ್ದಾದ ಒಂದು 5.5 ಇಂಚಿಗೆ ಮಾರ್ಕ್ ಮಲ್ತದ ಒಂಜಿ ಮಾರ್ಕ್ ಮಲ್ತೊನ್ಕ ಕೂಡ ಅವೇನು ಸ್ಟ್ರೈಟ್ ಗೆರೆ ಒಯ್ತದ ನೆಕ್ ಡಿಸೈನ್ ರೌಂಡ್ ಶೇಪ್ಡ್ ಮಾರ್ಕ್ ಮಲ್ತೊನ್ಗ. ಅಂಚನೆ ಇತ್ತೆ ನಮ್ಮ ಶೋಲ್ಡರ್ಗೆ 4 ಇಂಚಿಗೆ ಮಾರ್ಕ್ ಮಲ್ತೊಂದಲ್ಲೇ ಬಕ್ಕ ನಮ್ಮ ಕಂಕೊಲದ ದುಂಡತೆ ಅವಕ್ಕೆ ಯಾನು 8 ಇಂಚಿಗೆ ಮಾರ್ಕ್ ಮಲ್ತು ಸ್ಟ್ರೈಟ್ ಅದೊಂದು ಗೆರೆ ಒಯ್ತೊನ್ವೆ. ಇತ್ತೆ ನಮ್ಮ ನೆಕ್ಸ್ಟ್ ಮಲ್ಪುಂದಾದ ಪಂಡ ಚೆಸ್ಟ್ದ ಅಗಲ ಏದುಂಡು ಅವೇನಿತ್ತೆ 22ಗೆ ಯಾನು ಚೆಸ್ಟ್ ಅಗಲದ ತೊಂದುಲ್ಲೆ ಅವೇನ ಅರ್ಧ ಏದು ಬರ್ಪಂಡು ಪಂಡ 11 ಆ 11 ಮಾರ್ಕ್ ಮಲ್ತೊಂದುಲ್ಲೆ. ಆಲ್ಮೋಸ್ಟ್ ಎಂಕ್ 20-21 ಯಾವುಂಡು ಬಟ್ ಒಂಚೂರು ಜಾಸ್ತಿ ದಿವೊಂದುಲ್ಲೆ ದಯ ಪಂಡ ಒಂಚೂರು ಫ್ರೀ ಪಂಡದು ಲೂಸ್ ಆಂಡ ಟೈಟ್ ಮಲ್ತೊನೊಲಿ ಬಟ್ ಅವೇ ಟೈಟ್ ಆಂಡ ಕೂಡ ಅವೇನು ಬಿಚ್ಚವನು ಮಲ್ಲ ರಗಲೆ ಹಾಕೊಂಡು ಹೀಗೆ ಪಡೋದು ಬಕ್ಕ ಒಂಚೂರು ಫ್ರೀ ಇತ್ತರನೇ ಮಸ್ತ್ ಖುಷಿ ಹಾಪನೊಂದು ಪ್ರಿಲ್ ಕುರ್ತಿ ಇದು ತೋಲಿ ಕಂಕುಲೆಲ್ಲ ಚೂರು ಜಾಸ್ತಿ ಇದೆ 8.5 ಬರೀ ಯಾವುಂಡು ಬಟ್ ಏನು 10 ಇದೆ. ಓಕೆ ಇತ್ತೆ ನಾನು ನೆಕ್ಸ್ಟ್ ದಾದ ಮನ್ಪೆ ಬಂಡ ನಮ್ಮ ಚೆಸ್ಟೆಲ್ಲ ಸೊಂಟದೆಲ್ಲ ಮಿಡ್ಲ್ ಪಾರ್ಟ್ ಉಂಡತ ಅವಕ್ಕೆ ಮಾರ್ಕ್ ಮಲ್ಪರ ಮುಲ್ಪ ಶೋಲ್ಡರ್ ಹಿಡಿದು 14-14ವರೆಗೆ ಮಾರ್ಕ್ ಮಲ್ತದ ಕೂಡ ಅವೇನ ಸುತ್ತಲ ತೇತ್ ಬರ್ಪುಂಡು ಪಂಡ ಇಂಕೊಂಚ 17ವರೆ ಬೋಡು ಅಂತ ಪಂಡ ಏನೋ ಥಿಂಕ್ ಮಲ್ತದಲ್ಲೇ 17ವರೆ ಜಾಸ್ತಿ ಆಪು ನಾನು 17ವರೆ ಬೋಡು ಚೂರು ಫ್ರೀಯೇ ಬೋರ್ಡ್ ಆಪುನ ಅಲ್ಪ ಅಂಚ ಅದು 17ವರದ ಅರ್ಧ ಇತ್ತು ನಾವೇಕೇನು ಮಾರ್ಕ್ ಮಂತೊಂಡೆ ಕೂಡ ಈತ ಸೊಂಟದ ಸುತ್ತಲ ಸೊಂಟದ ಅಂಚನೇನು 11 ಶೋಲ್ಡರ್ ಹಿಡಿದು ತಿರ್ತಗೆ 20 ಇಂಚಿಗೆ ಮಾರ್ಕ್ ಮಲ್ತದ ಅವೇನ ಅರ್ಧ ಏತ್ ಬರ್ಪುಂಡು 10 ಬರ್ಪುಂಡು ಆಂಡಲ್ಲ 1 ಇಂಚಿ ಜಾಸ್ತಿ ಒಂದಲ್ಲೇ 11 ಇಂಚಿಗೆ ಮಾರ್ಕ್ ಮಲ್ತೊಂದಲ್ಲ ಬಲ್ಪ ಯಾನು. ಓಕೆ ನೆನ್ನಿತ್ತೆ ಶೋ ಕಡೆ ಒಂಜಿ ಸ್ಕೆಚ್ ಮಲ್ತನ್ಗ ಪಂಡ ನೆನೆ ಜಾಯಿನ್ ಕೊರ್ಕ ತೋಲೆ ಈ ಶೇಪ್ ಬರ್ಪುಂಡು ಕೂಡ ಅಲ್ಪಾರ್ದು ಒಂಜಿ 2 ಇಂಚಿದಾದ ಸ್ಟಿಚ್ ಮಲ್ಪರ ಜಾಗ ಬಿಡತ್ತ ಅಂಚಾದ ಅವಕ್ಕೆ ಮಾರ್ಕ್ ಮಲ್ತೊಂದಲ್ಲೇ. ಒಂದು ಇಂಚ ಮಾರ್ಕ್ ಮಲ್ತಿರ ನಮ್ಗೆ ಈಸಿ ಆಪುಂಡು ಇಜ್ಜಿ ಪಂಡ ನಮ್ಮ ಕಟ್ ಮಲ್ಪನಾಗ ಮರತ್ತದ ಒಲಾಂಡಲ್ಲ ನಮ್ಮ ಬಾಡಿದ ಫಿಟ್ಟಿಂಗ್ಸ್ಗೆ ನಮ್ಮದಾದ ಮಾರ್ಕ್ ಮಲ್ತದ ಅವೇನೊಲ್ಲ ಕಟ್ ಮಲ್ತಟ ಅಡೆಗೆ ಫಿನಿಶ್ ಬೊಕ್ಕ ನಮ್ಗೆ ಸ್ಟಿಚ್ ಮಲ್ಪರನೆ ಅಪ್ಪುಜಿ. ಸೊ ಒಂದು ಮಸ್ತ್ ಕೇರ್ಫುಲ್ ಆಗಿ ತೋರಡಾಪುಂಡು ಇತ್ತೆ ಮೂಲು ಕೈಗೆ ಯಾನು 9 ಇಂಚು ಉದ್ದೋಗಿ ಯಾನು ಮಾರ್ಕ್ ಮಲ್ತೊಂದಲ್ಲೇ ಒಂಚೂರು ಒರಿಪುಂಡು ಬೊಕ್ಕ ಕೈಲಂಚನೆ ಕೈ ಏತೆಂಕ್ ತಿಕ್ಕೊಂಡು ಆತಿಯಾನು ಲೆಂತ್ ದಿವೊಂದುಲ್ಲೆ ದಾಯ ಪಂಡ ಮುಲ್ಪ ಒಂಚೂರು 4 ನೆರಿ ಕೊರ್ಕ ಪಂಡದು ಕೈಕ್ ಮಸ್ತ್ ಶೋಕ್ ತೋಜುಂಡವು. ಬ್ಯಾಕ್ ಡೀಪ್ ಲಂಚನೆ ಬ್ಯಾಕ್ ಡೀಪ್ 1 ಇಂಚಿ 1.5 ಇಂಚಿ ಜಾಸ್ತಿ ಪಂಡ 2 ಇಂಚಿ ದೀಟ ಯಾವುಂಡು ಮುಲ್ಪ ತೂಲೆ ಯಾನು 2 ಇಂಚಿಗೆ ಮಾರ್ಕ್ ಮಲ್ತದೆ ಬ್ಯಾಕ್ ಡೀಪ್ ಅವೆಲ್ಲ ಒಂಜಿ ಸ್ಕೆಚ್ ಮಲ್ತನ್ಕ ಶೋ ಕೂಡ ಇವಕ್ಕೆ ಮಾರ್ಕ್ ಮಲ್ತನ್ಕ. ಓಕೆ ಇತ್ತೆ ನೆಕ್ಸ್ಟ್ ದಾದ ಪಂಡ ಮುಲ್ಪ ಸೊಂಟದಲ್ಲಿ ಮಾರ್ಕ್ ಮಲ್ತಾತ ಅಲ್ಪ ಲಂಚನೆ ಒಂದು ಜಾಗೆ ಬುಡ್ದು ಒಂಜಿ ಅಲ್ಪರ್ದ ಕಟ್ ಮಾಡ್ಬೋದು ಒಂದು ಜಾಗೆ ಪಂಡ ನೆಟ್ ಒಂಚೂರು ಒಂಜಿ 2-3 ನಮ್ಗೆ ನೆರಿ ದಿಯರುಂಡು ಅಂಚಾದ ಒಂಚೂರು ಜಾಸ್ತಿ ಇದೆ ಮಾರ್ಕ್ ಮಲ್ತೊಂದಲ್ಲೇ. ಬೊಕ್ಕ ನೆನ ಲೆಂತ್ ಬರ್ತದ ಅಂದೇನು ಕಟ್ ಮಲ್ಪನಾಗ ನಿಕ್ಲೆಗ್ ಪಂಡ ಮಾರ್ಕ್ ಮಲ್ಪನಾಗ ಜಸ್ಟ್ ಮಿಸ್ ಆನೇನು ವೀಡಿಯೋ. ಸೊ ಯಾನು ಏತು 46 ಇಂಚದನ ದಿವೊಂದೆ ಲೆಂತ್ 45-46. ಓಕೆ ಇತ್ತೆ ಯಾನು ಕೇರ್ಫುಲ್ ಆದ ಕಟ್ ಮಲ್ತೊಂದುಲ್ಲೆ ತೋಲಿ ಮಲ್ಪ ತಿರ್ತ ಪಾರ್ಟ್ ಫಸ್ಟ್ ಕಟ್ ಮಲ್ತು ಸಪ್ರೇಟ್ ದಿವೊಂದೆ ಬೊಕ್ಕ ನಮ್ಮ ಚೆಸ್ಟ್ದ ಪಾರ್ಟ್ ದಾದ ಬರ್ಪುಂಡು ಅವೇನು ಕಟ್ ಮಲ್ತೊಂದುಲ್ಲೆ ಕಂಕುಲ ಸಮೇತ ಕಂಕುಲ ಹಿಡ್ದು ಬೊಕ್ಕ ನೆಕ್ಸ್ಟ್ ದಾದ ಕೈತ ಪೀಸ್ ನಮ್ಮ ಕೈ ಏತ್ ಬೋರ್ಡ್ ನಮ್ಗೆ ಕೈತ ಪಾರ್ಟ್ ಏತುಂಡು ಅವೇನಿತ್ತೆ ಕಟ್ ಮಲ್ತೊಂದಲ್ಲೇ. ಓಕೆ ಮತ್ತು ಮೂಜಿ ಪಾರ್ಟ್ ರೆಡಿ ಆತಂಡ ಬೊಕ್ಕ ನಾನೊಂಜಿ ಕೇರ್ಫುಲ್ ಅದು ನಮ್ಮ ಕಟ್ ಮಲ್ಪಡಾಯಿ ನಾವು ನಿನ್ನ ನೆಕ್ ಪೀಸ್ ಫಸ್ಟ್ ನಮ್ಮ ಬ್ಯಾಕ್ ಪೀಸ್ ಕಟ್ ಮಲ್ಪೊಡು ತತ್ತದ ಒಲಾನ ನಮ್ಮ ಫ್ರಂಟ್ ಪೀಸ್ ಕಟ್ ಮಲ್ತಂಡ ಬಕ್ಕ ನಾಲ ಮಲ್ಪಲೆಕ್ಕೆ ಒಂಜೇ ಲೆಕ್ಕ ದಿವಡತ್ತೆ ಫ್ರಂಟ್ಲ ಬ್ಯಾಕ್ಲ. ಸೊ ಅವನ್ ಜಾಗ್ರತೆ ಬೋಡು ಇತ್ತೇನು ಫಸ್ಟಿಗೆ ಬ್ಯಾಕ್ ಪೀಸ್ ಕಟ್ ಮಲ್ತದ ಬೊಕ್ಕ ಮಲ್ಪ ತೋಲ್ ನಮ್ಮ ಕಂಕುಲದ ಏನೊಂದು ಜಾಯಿಂಟ್ ದಿದ್ದೈತ ಅಲ್ಪ ಪೀಸ್ ದಿದ್ದ ತೋಲೆ ಏತ್ ಬೋರ್ಡ್ ನಮ್ಗೆ ಚೆಸ್ಟ್ ಪೂರ ಮಾರ್ಕ್ ಮಲ್ತದ ಅಲ್ಲೊಂದು ಎಲ್ಲಿ ಕಟ್ಸ್ ಪಾಡೊಂದಿಲ್ಲ ಯಾನು. ಸೊ ಒಂದು ನಮ್ಗೆ ಗೊತ್ತಾಯರ ಬಡೋದು ನೆಕ್ಸ್ಟ್ ಸ್ಟಿಚ್ ಮಲ್ಪನಾಗ ಜಾಯಿಂಟ್ ಕೊರ್ನಾಗ ಗೊತ್ತಾವಡತ್ತ ನಮ್ಗೆ ಐಕ್ ಪಡೋದು. ಓಕೆ ಇತ್ತೆ ಏನು ಚೆಸ್ಟ್ದ ಪಾಡ್ದಾದ ಉಂಡು ಅವೆಟ್ ಬ್ಯಾಕ್ ಪೀಸ್ ದಿತ್ತದ ಫ್ರಂಟ್ ಪೀಸ್ದ ನೆಕ್ ಕಟ್ ಮಲ್ತದಿ ಒಂದೇ ಇದು ಆಲ್ಮೋಸ್ಟ್ ನಮ್ಮ ಕಟ್ಟಿಂಗ್ ಪೂರ ಆಣ ಒಂಚೂರು ಚಿಲ್ಲರೆ ಕಟ್ಟಿಂಗ್ಸ್ ಪೂರ ಉಂಡು ಅವಕ್ಕಿತ್ತೆ ರೆಡಿ ಮಲ್ತೊನ್ಗ ಇಂದಿತ್ತೆ ಮಲ್ಪ ತೋಲಿ ಇಂದುತ್ತೆ ಏನು ತಿರ್ತ ಪೀಸ್ ಕಟ್ ಮಲ್ತೈತ ಅವನೇನು ನೋಡ್ಚಿ ಬಟ್ ಒಂದು ಇಂಜಿನ ಪಂಡ ಎಕ್ಸ್ಟ್ರಾ ಪೀಸ್ ನೆಟ್ನ ಪೀಸ್ ನೈಟಿ ಪೀಸ್ ಉಂಡತ್ತ ಅವೆಟ್ ಓರಿನ ಎಕ್ಸ್ಟ್ರಾ ಪೀಸ್ ಇಟ್ಟು ಇತ್ತೆ ಏನು ನಮ್ಮ
ಕುರ್ತಿಗೆ ಪ್ರಿಲ್ ದಿಯರ್ ಉಂಡತ್ತ ನೆರೆ ದಿ ಒಂದು ಪ್ಯಾರ್ ಉಂಡತ್ತ ಸೊ ಅವೆಕ್ಕೆ ಓಡಾದು ಇತ್ತೆ 4 ಇಂಚಿಗೆ ಮಾರ್ಕ್ ಮಲ್ತದ ಮಲ್ಪ ಕಟ್ ಮಲ್ತೊಂದಲ್ಲೆ ನೆಕ್ಕಿತ್ತೆ ಉದ್ದ ಕೊಂಚ ಮಾರ್ಕ್ ಮಲ್ತೊನ್ಗ ನೆಟ್ಟಿತೆ ತಾಪುನ ಆತ್ ಮಲ್ಪುಗ ಇತ್ತೊಂಜಿ ರಡ್ಡ್ ಸುತ್ತುಗೆ ಆನ್ ಮಲ್ಪೈತಿ ಆನ್ ಮಾರ್ಕ್ ಮಲ್ತೊಂದಲ್ಲೆ ಅವೇನಿತ್ತೆ ಕಟ್ ಮಲ್ತನ್ವೆ ಬೊಕ ತೀರ್ಥ ಪೀಸು ಅಂತ ಬರೀದಿನತೆ ಅವೆಟ್ಲ ಒಂಜಿ 4 ಇಂಚಿಗೆ ಮಾರ್ಕ್ ಮಲ್ತು ಕಟ್ ಮಲ್ತನ್ವೆ ಬೊಕ ಒಂದು ಮಸ್ತ್ ಉದ್ದ ಬರೋಡಾಪು ನಮ್ಗೆ ನೆನ್ನೆ ಬೊಕ ಒಂಜಿ ಜಾಯಿಂಟ್ ಕೊಡ್ತು ನಮ್ಮ ಸ್ಟಿಚ್ ಮಲ್ತೊಂಡಾಂಡ್ ಓಕೆ ಇತ್ತೆಂದು ಲಾಸ್ಟ್ ಪೀಸ್ ತಿರ್ತ ಕಟ್ ಮಲ್ತು ಓರಿನ ಪೀಸ್ ಉಂಡತ್ತ ಇಂದುಲ ನಮ್ಗೆ ಯೂಸ್ ಆಪುಂಡು ಸೊ ಐಕ್ ಪಡ್ದತ್ತು ದೀವೊಂದುಲ್ಲೆ ಅಂದು ದಾಯಿ ಯೂಸ್ ಆಪುನ ಪಂಡದು ಅನಿಕ್ಲೆ ಬೊಕ್ಕ ಏನು ತೋಜ್ಪವೆ ಸ್ಟಿಚ್ ಮಲ್ಪನಾಗ ಅಂದು ಫ್ರಂಟ್ ಪೂರ ಚೂರು ಡಿಸೈನ್ ಪೂರ ದಿಯರುಂಡು ಸೊ ತುಲೆ ಇಂದು ಈದ್ ಉದ್ದ ಬರ್ತದಂಡ ನೆನ್ನೆ ಬೊಕ್ಕ ಜಾಯಿನ್ ಕೊರೋದು ಉದ್ದ ಮಲ್ತೊನ್ವೆ ಯಾನು ಓಕೆ ಇತ್ತೆ ನಮ್ಮ ಕೈತ ಪೀಸ್ ಕಟ್ ಮಲ್ತದ ಅವಕ್ಕಿತ್ತ ಪಟ್ಟಿ ದಿಯರು ಉಂಡು ತಿರ್ತಿಗೆ ಪಟ್ಟಿಗಿತ್ತೆ ಎಂಕೆಂಜಿನ ಪಂಡ ಫುಲ್ ಉದ್ದ ಲೆಂತಿತ್ತಿನ ಪೀಸ್ ಒಂಜಿಲ ಇಜ್ಜಿ ಸೊ ಅಂಚಾದ ಅಂದಿತ್ತೆ ಕಟ್ ಪೀಸ್ ಉಂಡು ನೆನ್ನಿತ್ತೊಂಜಿ ಅಂದಾಜಿ ಆಯ್ತು 4 ಇಂಚಿ ಅಗಲ ಕಟ್ ಮಲ್ತದ ಬೊಕ್ಕ ಉದ್ದ ಲೆಂತ್ ಇಪ್ಪಡು ನಮ್ಗೆ ಏತು ಬೋಡ ಆದಿ ಒನ್ಕ ಬೊಕ್ಕ ಬೋಣ ಕಟ್ ಮಲ್ತೊನೊಳಿ ನೆನ್ ಸೆಟ್ ಮಲ್ದಿದ್ದೆ ನೆನ್ ಬೊಕ್ಕ ಮಿಡ್ಲಿಡ್ ಜಾಯಿನ್ ಕೊಡ್ದು ಸ್ಟಿಚ್ ಮಲ್ತೊಂಡು ಓಕೆ ಬಲೈತೆ ನಮ್ಮತ್ತೆ ಸ್ಟಿಚ್ ಮಲ್ಪೆರ ಕೊಲಕ ಓಕೆ ನಮ್ಮತ್ತೆ ಸ್ಟಿಚ್ ಮಲ್ಪೆರ ಸ್ಟಾರ್ಟ್ ಮಲ್ಪುಗ ಮತ್ತೆ ಫಸ್ಟ್ ಯಾನು ಈ ಪಂಡತ ಫ್ರಂಟ್ಗೆ ಡಿಸೈನ್ ದಿಯರ ಬೋರ್ಡಿಂಗ್ ಪಂಡತ ಆ ಪೀಸನ್ನು ರಡ್ಡ್ ಸೈಡ್ಲ ಮಾಡ್ತದ ಕರೆ ಹಾಕೊಂದುಲ್ಲ ಯಾನು ಎರಡು ಸೈಡ್ ಮಾಡ್ತದ ಇವಂಡೆನ ಇತ್ತೆ ನೆಕ್ಸ್ಟ್ ಪ್ರಿಲ್ ದಿಯರ್ ಉಂಡದ ನಮ್ಗೆ ನೆರೆ ದಿಯರ್ ಉಂಡತ ಸೊ ಅವೆಕ್ ಬೋಡೈನ ಪೀಸ್ ನಿತ್ತೆ ಯಾನು ಅವದಾದ 4 ಇಂಚ್ ಕಟ್ ಮಲ್ತೈತುಲೆ ಅವಿನಿತ್ತೆ 1 ಬೈ 1 ಇತ್ತೇನು ಸ್ಟಿಚ್ ಮಲ್ತೊಂದುಲ್ಲೆ ಇಂದು ರಡ್ಡ್ ಸೈಡ್ ಸ್ಟಿಚ್ ಮಲ್ಪೆರಜ್ಜಿ ಒಂದು ಸೈಡ್ ಮಾತ್ರ ಕರೆ ಹಾಕೋನ್ ಪೋಂದುಲ್ಲೆ ಉದ್ದೋಗು ನಾನು ನೆಕ್ಸ್ಟ್ ನಮ್ಮ ಕೈತ ಪಟ್ಟಿದ ಪೀಸ್ ಉಂಡತ ಅವೇನಿತೆ ಯಾನು ಜಾಯಿಂಟ್ ಕೊರೊಂದಲ್ಲೇ ನೆನ್ನೆ ಒಂಜಿ ರೌಂಡ್ ಸ್ಟಿಚ್ ಮಲ್ತದ ಕೂಡ ಮಿತ್ತಿರ್ದು ಕೂಡ ಒಂದು ಸ್ಟಿಚ್ ಪಾಡ್ಕ ಅಪ್ಪಾಗ ಒಂಚೂರು ಗಟ್ಟಿ ಹಾಕೊಂಡು ಪಕ್ಕ ಸ್ಟಿಚ್ ಬಿಡ್ಪುಜಿತ್ತುಲೆ ಅವೇಕ್ ಓಕೆ ಇತ್ತೆ ಕುಡೊಂಜಿ ಪೀಸಲ್ನ ಅಂಚನೆ ಯಾನು ಜಾಯಿಂಟ್ ಕೊರ್ದು ರೆಡಿ ಮಲ್ತದ ದೀವನ್ ಬೆ ಓಕೆ ಇತ್ತೆಂದು ರಡ್ಡ್ ಪೀಸೆಲ್ಲ ರೆಡಿ ಆತಂಡು ನಾನಿತ್ತೆ ನೆಕ್ಸ್ಟ್ ದಾದ ಪಂಡ ನಮ್ಮ ಇತ್ತೆ ಸ್ಟಿಚ್ ಮಲ್ತದ ಜಾಯಿಂಟ್ ಕೊರಿಯದ ಕೈತ ಪಟ್ಟಿ ಅವೇಕ್ ನಮ್ಮ ಕೈನ ಜಾಯಿಂಟ್ ಕೊರೋಣ್ಕ ಓಕೆ ಇತ್ತೆ ಏನು ಇಂಕಿ ಓಡೆ ಮುಟ್ಟೈತೆ ಸ್ಟಿಚ್ ಮಲ್ಪೋಡು ಬೊಕ್ಕ ಒಲ್ಪಡ್ದು ಯಾನಿತ್ತೆ ಅವಕ್ಕೆ ನೆರೆ ಕೊರೊಂದು ಪೋಡು ಪನ್ಪುನೇಕ ಮಾರ್ಕ್ ಮಲ್ತೊಂದುಲ್ಲೆ ಅಂದು ನಿಕ್ಲೆಗೆ ಇಂಚ ಪನ್ಪುನಂದು ಗೊತ್ತಾವಜಿಂದು ಪಂಡ ಯಾನೊಂದು ಅಂದಾಜಿ ಮಲ್ತೊಂದುಲ್ಲೆ ಏನ ಕರೆಕ್ಟ್ ಬರ್ಪುಡು ಮಾತ್ರ ಅವು ತುಲೆ ಆತ ಪಂಡ ಈ ಕೈತ ಲಾಸ್ಟ್ ಉಂಡತ ಅಲ್ಪಡ್ದು ಒಂಜಿ ರಡ್ಡರಿಂಚಿ ಆತ ಬುಡ್ದು ಅಡೆ ಸ್ಟಿಚ್ ಮಲ್ತ ಅಲ್ಪಡ್ದು ಬುಕ್ಕೇನು 1 ಬೈ 1 ನೆರೆದಿವೋ ಒಂದು ಪೋವೆ ಯಾನು ಮಾಮೂಲಿ ಅದೊಂದು ಎಂಚ ನೆರೆದಿವ್ನ ಪಂಡ ನಿಕ್ಲೆ ಗೊತ್ತುಪ್ಪು ಗೊತ್ತು ಜಂಡ ನಿಕ್ಲೆ ಜಸ್ಟ್ ತೂವಲ್ಲೆ ಪಂಡ ತುಲೆ ನೆನ್ನೆ ಯಾನು ಕೊಂಡ್ರೆ ಮಾಡ್ತದೆ ಅಡೆ ತಪಡೆಕ್ಕೆ ಇಂಚದನ್ನು ಪ್ರೆಸ್ ಕೊಡ್ದು ಕೂಡ ಮಂತೊಂದು ಪೋಂದುಲ್ಲೆ ಕೆಲವು ಎಲ್ಲೆ ಕಡ್ಡಿದೀವ ಒಂದು ಅವನಿಂಚ ನೆರೆ ಕೊರೊಂದು ಪೋವೇರು ಕಷ್ಟ ಆಪುನಾಕ್ಲೆ ಬಟ್ ಎಂಕಿತ ಚೂರು ಅಭ್ಯಾಸಿತ ನೆರೆದಾದ ಜಸ್ಟ್ ಅಂಚನೆ ಮಾಡ್ತಾ ಸ್ಟಿಚ್ ಮಲ್ತೊಂದುಲ್ಲೆ ಓಕೆ ಇತ್ತೆ ನೆರೆದಿದ್ದಾನತ ನೆನ್ನೆ ಕೂಡ ಟರ್ನ್ ಅಂತದ ಆಯ್ನ ಮಿತ್ತಿರ್ದು ಸರಿ ಸೆಟ್ ಮಲ್ತದ ಉಂತದ್ದು ಇತ್ತೆ ಕೊಡೊಂಜಿ ಸ್ಟಿಚ್ ಮಾಡೋ ಒಂದು ಯಾನು ಓಕೆ ಇತ್ತೆ ದಾದಂಡು ಓಕೆ ನಮ್ಮ ಸ್ಟಿಚ್ ಮಲ್ತಾಂಡ ಇತ್ತೆ ಕುಡಾವೇನು ಮಾಡ್ತದೆ ಫೋಲ್ಡ್ ಮಲ್ತದೆ ಆ ನೆರಿ ದಾದವು ನಮ್ಮ ಫಸ್ಟ್ ಸ್ಟಿಚ್ ಮಲ್ತಲೆ ಮಿಡ್ಲ್ ಹಿಡ್ದು ಅವು ಕವರ್ ಹಾಪ್ಲೇಕ ಕೂಡ ಮಿತ್ತಿಡ್ದೊಂದು ಸ್ಟಿಚ್ ಪಾಡೊಂದಲ್ಲೇ ಓಕೆ ಇಂದಿತ್ತೆ ಫಿನಿಶ್ ಆ್ಯಂಡ್ ಸೊ ಇತ್ತೆ ದಾದ ಮಂತೊಂದುಲ್ಲೆ ಪಂಡ ಈತ ನಮ್ಮ ನೆರಿದಾತ ಇಂದೇನು ದಾದ ಮಂತ ಸೆಟ್ ಮಲ್ತದ ಮಿತ್ತದ ಕೂಡ ಹಿಡ್ದು ಏನದು ಶೋಲ್ಡರ್ದ ಅಲ್ಪ ನಮ್ಮ ಜಾಯಿನ್ ಕೊರೋಡತ್ತ ಅಲ್ಪಡ್ದು ಕರೆಕ್ಟ್ ಅದು ಒಂದು ಸ್ಟಿಚ್ ಮಾಡೋಂದುಲ್ಲೆ ಯಾನು ಒಂದು ಇಂಚ ನಮ್ಮ ಫಸ್ಟಿಗೆ ಸೆಟ್ ಮಲ್ತು ಒಂದು ಸ್ಟಿಚ್ ಮಾಡೋದು ಈಟ ನಮಗೆ ಬೊಕ್ಕ ಶೋಲ್ಡರ್ಗೆ ಜಾಯಿಂಟ್ ಕೊರ್ನಾಗ ಮಸ್ತ್ ಈಸಿ ಆಪುಂಡು ಮಸ್ತ್ ಪುಡೇರೋಡೊಂದು ಇಜ್ಜಿ ಸೊ ಅಂಚಾದು ನೆನಿತ ಸೆಟ್ ಮಲ್ತಾಂಡ ಕೂಡ ಆ ನೆರಿದಾದೊಂಡು ಒಂಚೂರು ಅಂಚಿಂಚಿಂದು ಆತನತ ಚೂರು ಉಗುರುಡು ಸೆಟ್ ಮಲ್ತೊಂದಲ್ಲೇ ಬೋಂಡ ನಿಕ್ಲೋರ ಜಸ್ಟ್ ಇಸ್ತ್ರಿ ಪಾಟ್ಲ ಸೆಟ್ ಅದು ಉಂತು ನಿಂಚನಿ ಓಕೆ ತೊಲೆ ಇದು ಲಾಯ್ಕತ್ ಬೈದರತೈತೆ ಮಸ್ತ್ ಶೋಕ್ ತೋಜುನು ಒಂದು ಸ್ಟಿಚ್ ಮಲ್ತೇನ ಪಾಡ್ನಾಗಂತ ತುಲೆ ನಿಕ್ಲೆ ಇದು ಪೊರ್ಲು ತೋಜಿನ ಪಂಡದು ಓಕೆ ಇತ್ತೆ ನಮ್ಮ ಫ್ರಂಟ್ ಪಾರ್ಟ್ದಾದ ಉಂಡು ಇಂದೇನಿತ್ತೆ ಫಸ್ಟಿಗೆ ಸ್ಟಿಚ್ ಮಲ್ತೊನ್ಗ ನೆಕ್ಕಿತ್ತೆ ಕುಂಟದ ಚೂರು ಅಭಾವ ಇತ್ತನೆ ಇರ್ದಾದು ಇಂಚ ಪೀಸ್ ಚೂರು ಕಮ್ಮಿ ಉಂಡೆ ನಡ ಅಂಚಾದ ಒಂಜೆಲ್ಲೆ ಪೀಸ್ ಇತ್ತನೆ ಹಿಡಿದು ನೆಕ್ಗೆ ಯಾನು ರೌಂಡಾದ ಸ್ಟಿಚ್ ಮಲ್ತೊಂದಲ್ಲೇ ಸ್ಟಿಚ್ ಮಲ್ತದ ಒಂದು ಮಾಮೂಲಾದ ನೆಕ್ ಜಾಯಿಂಟ್ ನೆಕ್ದ ಪೀಸ್ ಒಲೆ ಕವರ್ ಮಲ್ಪಲ ಗೊತ್ತುಪ್ಪು ಆಂಡಲ್ಲ ಯಾನೆಂಜೆ ಮಲ್ತೆ ಮಣ್ಣು ತೋಜೋಡತ್ತೆ ನೆಕ್ಲೇಕ ಅಂಚ ಜಸ್ಟ್ ತೋಜೊಂದಲ್ಲೇ ತೊಲೆ ಇಂದು ಫುಲ್ ಒಂಜಿ ರೌಂಡ್ ಇಂಚ ಹಾಕಿದು ಕೂಡ ಫಿನಿಶ್ ಆಯ್ಬಕ್ಕ ಅಯ್ನು ಕೂಡ ಟರ್ನ್ ಮಂತದ ತೊಲೆ ಕೂಡ ಏನು ಉಗುರುಡು ಸೆಟ್ ಮಲ್ತೊಂದಲ್ಲ ದಾಯಿ ಪಂಡ ಅಂದು ನಮ್ಮ ಮರ್ತದ ಕೂಡ ಉಲಾಯಿಗೆ ನಮ್ಮ ಫೋಲ್ಡ್ ಮಲ್ಪ ಉಂತವತ್ತ ಅಪ್ಪಾಗ ಸೆಟ್ ಅದು ಉಂಟು ನಿಂಚ ಮಂದು ಮಲ್ತಡ ಇತ್ತೆ ಕೂಡ ಮಿತ್ತಿರದೊಂದು ಸ್ಟಿಚ್ ಪಾಡೊಂದಲ್ಲೇ ನೆಕ್
ಪಂಡಂದು ನಮ್ಮ ಅಂಚಿನ ಪಂಡ ಅಥವಾ ಒಲೆ ಸ್ಟಿಚ್ ಮಲ್ತದ ಅವ ಅಂಚಿಂಚಿ ಪೇರ ಬಲ್ಲತ್ತ ಐಕ್ ಕೂಡ ಸೆಟ್ ಮಲ್ತೊಂದು ಸ್ಟಿಚ್ ಮಲ್ತದ ಕೂಡ ಅವೇನು ಒಲೆಯದ ಪುಡಕ್ಕೆ ಮಾಡ್ತದ ಮಿತ್ತಿರ್ತ ಸ್ಟಿಚ್ ಮಾಡೋದಲ್ಲೇ. ಸೊ ಒಂದು ಫ್ರಂಟ್ ಬ್ಯಾಕ್ದೆಲ್ಲ ವ್ಯತ್ಯಾಸ ಇಜ್ಜಿ ಎನ್ನಡ ಅವೆ ಪಂಡತ್ತ ಪೀಸ್ ಒಂದು ಕಮ್ಮಿ ಇರ್ತಾದ ಇಂಚನೆ ರಡ್ಡು ಸೈಡ್ಲ ಬ್ಯಾಕ್ಲ ಫ್ರಂಟ್ಲ ರಡ್ಡು ಸೈಡ್ಲ ನಮ್ಮ ಇಂಚನೆ ಸೆಟ್ ಮಲ್ತದ ಸ್ಟಿಚ್ ಮಲ್ತೊನ್ನು ಬೊಕ್ಕ ಒಂದು ಧ್ಯಾನ್ ರೌಂಡ್ ಪೀಸ್ ಕೊರ್ನಿರ್ದಾದ ಪಂಡ ಒಂದು ಕ್ರಾಸ್ ಪೀಸ್ ಕೊರ್ಡಿತ್ತು ಕ್ರಾಸ್ ಪೀಸ್ ಕೊಡ್ತು ಜೇನು ರೌಂಡ್ ಕೊರ್ನಿರ್ದಾದ ಅವು ಸರಿ ಸೆಟ್ ಆದ ಉಂತೊಡತ್ತ ಐಕ್ ಬಿಡೋದು ಒಂದು ಚೂರು ಕತ್ತೆರಡು ಕಟ್ಸ್ ಪಾಡ್ದು ಬೊಕ್ಕ ಅವಿನ ಸೈಡ್ ಇಟ್ಟೆ ಪಂಡ ಫ್ರಂಟ್ಗೆ ಲಕ್ಕ ತೋಜರಬಲ್ಲತ್ತ ಅಂಚ ಸೆಟ್ ಮಲ್ತದ ಕುಡೊಂಜಿ ಮಿತ್ತಿರ್ದು ಸ್ಟಿಚ್ ಪಾಡ್ದು ಅಂಡ್ ಬ್ಯಾಕ್ಲ ಸೇಮ್ ಇಂಚನಿ ನನ್ನ ಸೆಟ್ ಮಲ್ದಿ ಒನ್ಪೆ ಬೊಕ್ಕ ಅಂತ ಫ್ರಂಟ್ ಪೀಸ್ ತೊಳಿ ಫ್ರಂಟ್ ಡ್ಯಾನ್ ಇತ್ತೇನಿಕ್ಲೆ ಫಸ್ಟ್ ತೋಜೆ ಆಯ್ತಾ ಒರಿನ ಪೀಸ್ ಒಂಜಿತ್ತಿನದ ಒಂಜಿ 2 ಇಂಚಿ ಆಗಲ್ಲದ ಅವಕ್ಕೆ 2 ಸೈಡ್ಲೆ ಏನು ಸ್ಟಿಚ್ ಮಲ್ತೆ ತುಲಿ ಅವೇ ನಿತ್ತೆ 1 by 1 ಮಿತ್ತು ಒಂಜಿನ ಸತಿ ತಿರ್ತಗೊಂದು ಸತಿ ಮರ್ತು ಧ್ಯಾನ್ ಫ್ರಂಟ್ ಸ್ಟ್ರೈಟ್ ಫ್ರಂಟ್ಗೆ ಏತುದ್ದ ಬರ್ಪುಂಡು ಸೊಂಟದ ಅಡೆಬಟ್ಟ ಬರ್ಪುಂಡತ್ತ ಆ ತುದ್ದೋಕ್ಲ ಇಂಚನೆ ಸ್ಟಿಚ್ ಮಲ್ತು ನೆರಿ ದಿಯೋನ್ ಪೋಪೆ ಮಸ್ತ್ ಪೊರ್ಲು ತೋಜುಂಡು ಡಿಸೈನ್ ಅಂದು ಒಂಥರ ನಮ್ಮನೆ ಕ್ರಿಯೇಟ್ ಮಾಡ್ಮ ಡಿಸೈನ್ ಅತ್ತ ಮಸ್ತ್ ಪೊರ್ಲು ತೋಜುಂಡು ಇತ್ತನಿಕ್ಲಿಕ್ಕೆ ಸ್ಟಿಚ್ ಮಲ್ಪನಾಗೆ ಅಂದ ಆದ ಮಂತೊಂದುಲ್ಲೆ ಎಂದು ಗೊತ್ತಾವೊಂದಿಜ್ಜಿ ಅಂಡ್ ಅಬಕ್ಕ ಪಾಡ್ ತೋಜನಗಲಿಕ್ಲಿಗೆ ಎಂಚು ತೋಜುನ್ ಪನ್ ತೋಜವೆ ಇದು ಜಸ್ಟ್ ಒರ ಮಿತ್ತಿಗೆ ಫೋಲ್ಡ್ ಮಂತ್ ಸ್ಟಿಚ್ ಮಲ್ಪುನ ಬೊಕ್ಕೊಂದ್ಸತಿ ತಿರ್ತಿಗೆ ಫೋಲ್ಡ್ ಮಂತ್ ಸ್ಟಿಚ್ ಮಲ್ಪುನ ಈತೆ ಅಂಚನೆ ಇತ್ತೆ ಅವನ್ ಸ್ಟಿಚ್ ಮಲ್ತಾಂಡು ಫ್ರಂಟ್ ಬೊಕ್ಕ ನೆಕ್ಕದ ಸುತ್ತ ಒಂದು ಫ್ರಂಟ್ ನೆಕ್ಕದ ಸುತ್ತ ಗ್ಯಾನ್ ಕೂಡ ಐಟೂರಿನ ಪೀಸ್ ದಾತಗೊಂಡು ಅವೆಲ್ಲ ಅಂಚನೆ ಸ್ಟೆಪ್ ಬೈ ಸ್ಟೆಪ್ ನೆರಿ ದಿವೊಂದು ಸ್ಟಿಚ್ ಮಲ್ತೊಂದು ಪೋಂದುಲ್ಲೆ. ಓಕೆ ಇತ್ತೆ ಅವು ಫಿನಿಶ್ ಆ್ಯಂಡ್ ಸೊ ಇತ್ತೆ ನಮ್ಮ ಫ್ರಂಟ್ ನಮ್ಮ ಕುರ್ತಿದ ಫ್ರಂಟ್ ಪಾರ್ಟ್ ದಾದೊಂಡು ತಿರ್ತ ಪಾರ್ಟ್ ಅವಕ್ಕೆ ಅದ ಬಂತಲ್ಲ ಪಂಡ ನಮ್ಮ 4 ಇಂಚಿ ಆಗಲ್ಲ ಒಂಜಿ ಸ್ಟಿಚ್ ಮಲ್ತದ ಕಟ್ ಮಲ್ತದ ಸೊ ಒಂಜಿ ಪುಡೆ ನಮ್ಮದು ಸ್ಟಿಚ್ ಮಲ್ದಿವ ಅಂದತ್ತ ಆ ಪೀಸನ್ನ ಇತ್ತೆ ಮುಲ್ಪೆಯನ್ನು ಜಾಯಿಂಟ್ ಕೊರೋ ಅಂತ ಪೋಂದುಲ್ಲೆ ಒಂದು ಲಂಚನೆ ಒಂಜಿ 2 ಇಂಚಿ ಗ್ಯಾಪ್ ಒಂಜಿ ನೆರೆದಿವೋ ಒಂದುಲ್ಲೆ ನೆಟ್ಟಿಯಾನ ಬಟ್ ಅಂದು ಪೀಸ್ ಮಸ್ತ್ ಇತ್ತರ ನಮ್ಗೆ ಮಸ್ತ್ ನೆರಿ ಕೊರೊಂದು ಪೋಯ್ಲೆ ಕೊನೆ ಮಸ್ತ್ ಪೊರ್ಲು ತೋಜುನೊಂದು ಬಟ್ ಒಂದು ಎಂಜಿನ ಬಣ್ಣ ಪೀಸ್ ಗೊತ್ತುಂಡು ನನಗೆ ನೈಟಿದ ಪೀಸ್ ಬರ್ಪುಣ್ಣೆ ಒಂತ ಪೀಸ್ ಅವು ಅವೈಟಿದ ಅಡ್ಜಸ್ಟ್ ಮಲ್ತದ್ಯಾ ಅಂತೆ ಕಟ್ ಮಲ್ತೊಂದುಲ್ಲೆ ತೂಗ ಇಂಚ ಪೂರ ಆಪಣ್ ಪಂಡದು ಇತ್ತೆ ಒಂಜಿ ರೌಂಡ್ ತಿರ್ತ ರೌಂಡ್ ಫುಲ್ ಇಂತ ಸ್ಟಿಚ್ ಮಲ್ತದ ಕೂಡ ಅವೇನು ಮರ್ತದ ಮಿತ್ತಿರ್ದು ಸೆಟ್ ಮಲ್ತದ ಮಿತ್ತಿರ್ದು ಒಂಜಿ ಸ್ಟಿಚ್ ಮಾಡೋ ಅಂತ ಪಾಪೆ ದಯಪಂಡ ಅಂತ ಗೊತ್ತುಣ್ಣಿಕ್ಲೆಗೆ ಅವು ಜನ ಸ್ಟ್ರೈಟ್ ಸೆಟ್ ಆದ ಉಂತು ಜೈಕ್ ಬಿಡೋದು ಬಕ್ಕ ಕೂಡ ಯಾನಿತ್ತೆ ಮುಲ್ಪ ತೋಲಿ ಒಂಜಿ ಎನ್ಮಂಚಿಗೆ ಮಾರ್ಕ್ ಮಲ್ತದ ಅವೇ ಟೋರಿನ ಪೀಸ್ ದಾದೊಂಡು ಅವೇನು ಕೂಡ ಮಿತ್ತಿರ್ದು ಅವಕ್ಕೆ ನೆರೆ ದಿವೋ ಒಂದು ಪೋಂದಲ್ಲೇ ಪಂಡ ಒಂದು ಮಸ್ತ್ ಲಾಯ್ಕ್ ತೋಜುಂಡು ಐಕ್ ಪಡೋದು ಬಕ್ಕ ಇತ್ತರ ನನ್ನಲ್ಲ ಕೈತಲ ಒಂಜಿ ಮೂಜಿ ಇಂಚಿ ಗ್ಯಾಪ್ ಉಂಡು ನಮ್ಗೆ ಇಂಚನೆ ದೀದು ಸ್ಟಿಚ್ ಮಲ್ತೊಂದು ಬರೋಳಿ ಮಸ್ತ್ ಲಾಯ್ಕ್ ತೋಜುಂಡು ಬಟ್ ನಮ್ಮಡ ಒಂಚೂರು ಪೀಸ್ ಕಮ್ಮಿ ತಿನ್ನಡ್ದಾದ ಫ್ರಂಟಿಗೆ ಮಾತ್ರ ಒಂಜಿ 2 ಸೈಡ್ ಯಾನು ಜಸ್ಟ್ ನೆರೆ ದಿವೊಂದುಲ್ಲೆ ಬಕ್ಕ ಬ್ಯಾಕಿಗೆ ತಿರ್ತ ಬಿಡೋಕ್ಕೆ ಮಾತ್ರ ಇಂಚನೆ ಸ್ಟಿಚ್ ಮಲ್ತೊನ್ವೆ. ಸೊ ಇತ್ತೆ ನಮ್ಮದಾದ ಪಂಡ ಈ ಚೆಸ್ಟ್ದ ಪಾಡ್ದಾದೊಂಡು ಅವಲ ಈ ತಿರ್ತ ಪಾಡ್ದಾದೊಂಡು ಅವೇನು ಮಿಡ್ಲಿಟ್ಟು ನಮ್ಮ ಕಟ್ ಮಲ್ತದೆ ಕಡು ಸೊಂಟದಲ್ಲಿ ಪಡ್ದು ಸೊ ಅವೇನಿತ್ತೆ ಯಾನು ಜಾಯಿಂಟ್ ಕೊರೊಂದುಲ್ಲೆ ನೆಟ್ಟಿತ್ತೆ ಯಾನು ಒಂಜಿ 7 ಇಂಚು ಮುಟ್ಟ ಸ್ಟ್ರೈಟ್ ಸ್ಟಿಚ್ ಪಾಡ್ದು ಬೊಕ್ಕ ಮಿಡ್ಲಿಡು ಒಂಜೊಂಜಿ ನೆರಿದಿ ಒಂದು ಪೊಪೆಯಾನು ಏತ್ ಬೋಡು ಆತು ಏತ್ ಐಟ್ ಎಕ್ಸ್ಟ್ರಾ ಪೀಸ್ ಉಂಡು ಆತೇನು ಎಕ್ಸ್ಟ್ರಾ ಯಾನು ಮುಲ್ಪ ಮಿಡ್ಲಿಟ್ಟು ನೆರಿ ದಿವೊಂದು ಪೋಂದುಲ್ಲೆ ಇಂದಿತ್ತೆ ಕೋಡಿ ಮುಟ್ಟ ಸ್ಟಿಚ್ ಮಲ್ತಾಯಿ ಬೊಕ್ಕ ಸೇಮ್ ಕೊಡ ಮಿತ್ತಿರ್ದು ಒಂಜಿ ಸ್ಟಿಚ್ ಪಾಡೋನು ನಾವೇನು ಮಿತ್ತಿಗೆ ಇಂಚನೆ ಬ್ಯಾಕ್ ಪಾಡ್ದಾದೊಂಡು ಬ್ಯಾಕ್ದ ಪೀಸ್ಲ ಸೇಮ್ ಇಂಚನೆ ಸ್ಟಿಚ್ ಮಲ್ತೊಂದು ಸೆಟ್ ಮಲ್ತದು ದೀತೆ ಇತ್ತೆ ಶೋಲ್ಡರ್ ಜಾಯಿಂಟ್ ಕೊರೊಂದುಲ್ಲೆ ಶೋಲ್ಡರ್ ಜಾಯಿಂಟ್ ಕೊರ್ದಾಯ್ವಕ್ಕ ನೆಕ್ಸ್ಟ್ ಕೆಲಸದಾದ ಪಂಡ ಕೈನ ಫಿಕ್ಸ್ ಮಲ್ಪುನ ಕೈಲಂಚನೆ ಮಿಡ್ಲಿಗೆ ಸೆಟ್ ಮಲ್ದಿಡ್ದು ಸ್ವಲ್ಪ ಸ್ಟಿಚ್ ಮಲ್ತೊಂದುಲ್ಲೆ ಒಂದು ಸೈಡ್ ಹಿಡ್ದು ನಮ್ಮ ಸ್ಟಿಚ್ ಮಲ್ತೊಂದು ಬತ್ರ ಒಂಚೂರು ಅಂಚಿಂಚ ಆಪುಂಡು ಐಕ್ ಬಿಡೋದು ಶೋಲ್ಡರ್ದ ಮಿಡ್ಲದಾದೊಂಡು ಅವಕ್ಕೆ ಕೈತ ಮಿಡ್ಲ್ ಪಾರ್ಟನ್ನು ಕರೆಕ್ಟ್ ಸೆಟ್ ಮಲ್ತದ್ದು ಹಿಡ್ದು ಇತ್ತೆ ಯಾನ ಮೂಲ ಸ್ಟಿಚ್ ಮಲ್ತೊಂದುಲ್ಲೆ ನಾನಿತ್ತೆ 2 ಸೈಡ್ದ ಕೈಲ ಇಂಚನೆ ಜಾಯಿಂಟ್ ಮಲ್ತದು ಮಲ್ಪತ್ತೆ ದೀದೆ ತೊಲೆ ಇಂಚ ಬೈದಿನಿತ್ತೆ ತುನ ಖುಷಿ ಯಾವುದು ನೆಂಕಿತ್ತೆ ನಾನು ಸ್ಟಿಚ್ ಮಲ್ತದ ಹೊರ ಪಾಡು ಉಂಡೇಟ ಸಮಾಧಾನ ಇಜ್ಜಿ ನಾನಿತ್ತೆ ಮುಲ್ಪ ತೋಲಿ ಪೂರ ಮಾರ್ಕ್ ಮಲ್ತೊಂದುಲ್ಲೆ ಕಟ್ ಮಾರ್ಕ್ ಮಲ್ತನವೇ ಸೇಮ್ ಉಂಡು ಬಟ್ ಆಂಡಲ್ಲ ಒಂಚೂರು ಕರೆಕ್ಷನ್ ಇತ್ತರ ಚೂ ಸರಿ ಮಲ್ತೊನ್ಕ ಬಂಡದು ಸೆಟ್ ಮಲ್ತದ ಮಾರ್ಕ್ ಮಲ್ತೊಂದುಲ್ಲೆ ನಮ್ಮ ಚೆಸ್ಟ್ ಆದಿಪ್ಪೋ ಹಿಪ್ ಆದಿಪ್ಪೋ ಪ್ರತಿ ಒಂಜಿಲ ಮಾರ್ಕ್ ಮಲ್ತದ ಸೆಟ್ ಮಲ್ತೊಂದುಲ್ಲೆ ನಾನಿತ್ತೆ ಫುಲ್ ಒಂಜಿನ ಒಂದು ಸ್ಟಿಚ್ ಮಂತದ ಪಕ್ಕ ತೂಕ ಎಂಚ ಆಪುನ್ ಪಂಡದು ಇತ್ತೆ ಮುಲ್ಪ ತೂಲಿ ಫೈನಲಿ ಯಾನಿತ್ತೆ ಸ್ಟಿಚ್ ಮಲ್ತಿನಂಚಿನ ಡ್ರೆಸ್ ದಾದೊಂದು ಅವೇನು ಪಾಡೊಂದೆ ತೊಲೆ
ಒಂದು ಒಂದು ವೇಳೆ ಪ್ಯಾಂಟ್ ಪಾಡೋದು ಇತ್ತು ನಿಕ್ಲಿಗೆ ಆ್ಯಂಕಲ್ ಪ್ಯಾಂಟ್ ಬರ್ಪುಣತ ಅವು ಪಾಡೋಲಿ ಅವು 3/4 ಮುಕ್ಕಲ್ ಪುರ ಬರ್ಪುಣತ ಅಂಚಿನ ಪ್ಯಾಂಟ್ ಪುರ ಮಸ್ತ್ ಶೋಕ್ ತೋಜುನ್ನೇಕ್ ಇದು ತಿರ್ತಕ್ಕೆ ರೆಡ್ ಲೇಯರ್ ಏನಂತಿರುದೆ ನೇರಿ ಮೂಲೊಂಚಿ ರೆಡ್ ಲೇಯರ್ ನೆರಿದಿರುದೆ ಈ ಬ್ಯಾಕ್ ಸೈಡ್ ಒಂದು ಸೈಡ್ ಮಾತ್ರ ನೆರಿದಿರುದನ ನಿಕ್ಲಿಗೆ ಸ್ಟಿಚ್ ಮಲ್ಪನ ಕಂಪ್ಲೀಟ್ ತೋಜದೆ ಅಂಡ ಪಾಡ್ನಾಗ ಎಂಚು ತೋಜುನ್ ಪಂಪನೇನು ಜಸ್ಟ್ ತೋಜ ಒಂದುಲೆ ಏನ ಒಂದು ಇಡೆಗೆ ಸೊಂಟದ ಅಂತ ಬರ್ಪಣದ ಮುಲ್ಪಾಡ್ದು ಫುಲ್ ಪಟ್ಟಿದಿರುದೆ ತಲೆ ಇಂಚೆ ಬರ್ಪಣ ಪಟ್ಟಿ ಇಂದು ಈ ಡಿಸೈನ್ ಇದ್ದಿದೆ ಪಟ್ಟಿ ಇಂಚೆ ಏನ ಒಂಜಿ ತಿರ್ತು ಮರ್ತದ ಒಂಜಿ ಕೂಡ ಮಿತ್ತು ಮರ್ತದ ಇಂಚ ಅದು ಒಂದು ಗೊತ್ತ ಇಡೆ ಮುಟ್ಟಲ್ಲ ನೆಕ್ ಬೊಡಿತ್ರ ಒಂದು ಇಂಚ ಮಿಡ್ಲಿಡ್ ಇಡೆಗೆ ಉಂಡತ್ತ ಸ್ಟಿಚ್ ಮಲ್ತದ ಇಡೆಗೆ ಪರ್ಲದೆಲಕನ್ನ ಗುಂಡು ಬರ್ಪುಣತ ಅವೇಂದು ಇರೋದು ಸ್ಟಿಚ್ ಮಲ್ಪೊಲಿ ಇಡೆಗೆ ಇಂಚ ಪೂರ ಉದ್ದೋಗು ಮಸ್ತ್ ಶೋಕ್ ತೋಜುಂಡು ಬೊಕ ಎನ್ನ ನೆಕ್ ಡಿಸೈನ್ ತೋಲಿ ನಿಕ್ಲೆ ತೊಲೆ ಒಂದು ನನ್ನೆಲ್ಲ ದಪ್ಪ ಇತ್ತದ ಶೋಕ್ ತೋಜಿದ್ದು ಬೊಕ್ಕಲ್ಲ ಒಂಜಿ ಈ ತೀತಿ ಬರೋಡು ಒಂದು ಇಂಚ ದಪ್ಪ ಬರ್ತದ ಆಂಡ ಪೀಸ್ ಯಾರ್ಜಿ ಅಂಚ ಅದು ಚೂರು ಎಲ್ಲೆಡ್ ಪಟ್ಟದಿಯೇ ಬೊಕ್ಕ ಕೈ ತೋಲಿ ತಲೆ ಒಂದು ಯಾನ ಅಂದಾಜಿಗೆ ಮಾರ್ಕ್ ಮಾಡ್ತಾರೆ ಆತೇ ಬತ್ತನೆ ಎಣ್ಣೆ ಈತೆ ಬರೋಡು ನೆಡದು ಉದ್ದ ಬತ್ತಲ್ಲ ಹೇಸಿಗೆ ತೋಜು ನಾವು ನೇರಿ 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 ಕರೆಕ್ಟ್ ಉಂಟು ತಲೆ ಉಂಟು ಬೊಕ್ಕ ಬ್ಯಾಕ್ ಸೈಡ್ ಇಂಚೆ ಬರ್ಕೊಂಡು ಈತ ಡೀಪ್ ಬರ್ಕೊಂಡು ಒಂದು ಮಸ್ತ್ ಡೀಪ್ ಹತ್ತಲ್ಲ ಅದು ಶೋಕ್ ತೋಜು ಅಂಚೆ ಏನು ಬ್ಯಾಕ್ ಸೈಡ್ಗೆ ಒಂತೆ ಡೀಪ್ ದಿಯೆ ಬೊಕ್ಕ ಏನು ಮಸ್ತ್ ಡೀಪ್ ಟಾಪ್ ಪೂರ ಪಾಡುಜಿ ನಿಕ್ಲಿ ತೂದಿಪ್ಪರು ಫ್ರಂಟ್ಲತಿ ಒಂಜಿ ಈತ ನೆಕ್ ಓಪನ್ ಆಪ್ನಾತ್ ಮಾತ್ರ ಏನು ಎಂಚಿನ ಲೆಂತ್ ದೀಪೆ ಜಾಸ್ತಿ ಲೆಂತ್ ದೀಪೇನು ಪೋಲುನ ಭಾರಿ ಕಮ್ಮಿ ಒಂಚೂರು ಜಾಸ್ತಿ ಡೀಪ್ ಬತ್ತು ಒಟ್ಟಿಗೆ ಬೊಕ್ಕ ಎಂಕ ಕಿರಿಕಿರಿ ಆಪನ್ ಪಾಡ್ರ ಇಂದು ಯಾನು ಕಲ್ತದ ಬಲ್ಲದ ನತ್ ಯೂಟ್ಯೂಬ್ಡು ಒಂಜಿ ಕೇರಳದ ಒಂಜಿ ಲೈಫ್ ಸ್ಟೈಲ್ದ ಒಂಜಿ ಇಂದು ವೀರಪುರ ಮಲ್ಪಲ್ಲ ಒಂಜಿ ಪೊಣ್ಣು ಪೊಣ್ಣು ಪಂಡ ಮಲ್ಲವಲ್ಲ ಅಲ್ಲಿ ಎಲ್ಲ ಲೆಕ್ಕನವಿಲ್ಲ ಒಂಚೂರು ಗುಡ್ಡು ಗುಂಡ ತೀಯರ ಸೊ ಆಲ್ ಇಂಚಿನ ಡ್ರೆಸ್ ಪೂರ ಜಾಸ್ತಿ ಪಾಡ್ದು ವೀಡಿಯೋ ಮಲ್ಪಲ್ಲ ಸೊ ಇಂಕ ಅವನ್ ತೂದು ಮಸ್ತ್ ಖುಷಿ ಆಂಡ್ ಇಂಕ ದಾಯಿ ಕಂಚ ಪೊಲ್ರ ಬಲ್ಲಿ ಒಂಜಿ ಐಡಿಯಾ ಬತ್ತನ ಹಿಂಗೆ ಬೊಕ್ಕ ಏನಡಂತೂ ಮುಲ್ಪ ನೈಟಿದ ಪೀಸ್ ಮಸ್ತ್ ಉಂಡತ ಕಾನಿ ಒರಿನವೇ ಮಸ್ತ್ ಉಂಡ ನಾವೇನು ಪೊಕ್ಕರ ದಾಯಿ ಹಾಲ್ ಮಲ್ಪನ ಪಂಡದ ಹಾಲ್ ಮಲ್ಪನ ಪಂಡ ಕೇನೊಂದುಲೇರ ಅಂಡ ನೈಟಿ ಪೊಲ್ಲದು ಕೊರ್ಪರ ಅಂದ ಮಸ್ತ್ ಜನ ಕೇನೊಂದುಲ್ಲೇರು ಬಟ್ ಯಾನೈತೆ ಒಂಚೂರು ಇದು ನೆಕ್ಸ್ಟ್ ತೂಕ ಪಡೋದು ಚೂರು ಟೈಮ್ ಎತ್ತೊಂದೊಂದುಲ್ಲೆ ನನ್ನೈತೆ ಕೂಡ ಏನು ನೈಟಿ ಪೊಲೆರ ಸುರ್ಮಂತರ ಕೂಡ ಅವೇನೇನು ಕಂಟಿನ್ಯೂ ಮಲ್ಪೊಡು ಹಾಕೊಂಡು ಸೊ ಇತ್ತಿನ ಪೀಸಿನ ಪೂರ ಎಂಕಿ ಇಂಚ ಒಂಜೊಂಜಿ ಪೊಲ್ಲೋದು ಪೊಲ್ಲುಕ ಬೊಕ್ಕ ಎಂಕ್ ಪಾಡ್ರ ಹಾಪಣದಿಲ್ಲ ಬೊಕ್ಕ ಅವೇನು ವೀಡಿಯೋ ಮಲ್ತು ನಿಕ್ಲೋಡಿ ಶೇರ್ ಮಲ್ತಲೆಕ್ಕಲ್ಲ ಹಾಕೊಂಡು ಪಂಡದು ಯಾನಿತ್ತೆ ಅಂಚ ಮಲ್ತೊಂದುಲ್ಲೆ ಸೊ ಇನ್ನಿತ್ತ ಎನ್ನ ಒಂಜಿ ಈ ಒಂಜಿ ಡ್ರೆಸ್ ಎಂಚ ಆತನೆ ಅನ್ನ ಸ್ಟಿಚ್ ಮಲ್ತನ ಪಂಡದು ಕಮೆಂಟ್ ಮಲ್ಪ್ಲೆ ಬೊಕ್ಕ ನಿಕ್ಲಿಗೆ ಇಷ್ಟ ಆಯ್ತರ ಒಂಜಿ ಲೈಕ್ ಮಲ್ಪ್ಲೆ ಮಸ್ತ್ ಇಷ್ಟ ಆಯ್ತರ ಮಸ್ತ್ ಜನಕ್ಕೂ ಶೇರ್ ಮಲ್ಪ್ಲೆ ನಿಕ್ಲ ಫ್ರೆಂಡ್ಸ್ ಫ್ಯಾಮಿಲಿಗೆ ಮಾತ್ರ ಶೇರ್ ಮಲ್ಪ್ಲೆ ತೈಪಂಡ ಎರೆಗಾಲ ಇಂಚ ಪೂರ ಅಗ್ಲಗ್ಲೆ ಸ್ಟಿಚ್ ಮಲ್ತು ಪಾಡೋಡು ಪಂಡ ಒಂಜಿ ಆಸೆ ಇಪ್ಪುನತ್ತ ಇದು ಎಂಕ್ ಯಾನ್ ಸ್ಟಿಚ್ ಮಲ್ತನೆ ಯಾನ್ ಪಾಡ್ನ ಪಂಡ ಮಸ್ತ್ ಖುಷಿ ಆಪುನೆ ಎಂಕ್ ಪೊಸತ್ತು ಕಾಸು ಕೊರ್ದು ಪತ ಬರ್ಪುನೆ ಎಂಕ್ ಅಂಚನೆ ನಿಕ್ಲ ಪರತ್ ಇದು ಸ್ಯಾರಿ ಪುರೋಡತ್ತ ಸೀರೆ ಪೂರ ಪರತ್ ಇತ್ತರ ಐಟ್ಲ ನಿಕ್ಲಿ ಇಂಚ ಸ್ಟಿಚ್ ಮಲ್ಪೋಲಿ ಸೇರೆಗಾಲ ಉಪಯೋಗ ಆಪುಂಡ ಹಾವಡು ನಿಕ್ಲು ಆಯ್ನಾತು ಶೇರ್ ಮಲ್ಪ್ಲೆ ಅಂಚನೆ ನೆಕ್ಸ್ಟ್ ತಿಕ್ಕಗ ಕೊಡೊಂಜಿ ವೀಡಿಯೋ ದೊಟ್ಟೋಗು ಅಡೆ ಮುಟ್ಟಕ್ಕೆ ಟಾಟಾ ಬಾಯ್ ಬಾಯ್